ಬಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ. What comedy. Kane properties ಬಲೆ ತೆಲಿಪಾಲೆ ಎಸಲ್ ರಡ್ಡು ಈ ಲೇಸದ ಸುರುತ್ತ ಪ್ರದರ್ಶನ ತುಯ್ಯ ಒಡಿಪುದ ಸ್ಮೈಲ್ ಕೋಟದಕಲು ತನ್ಕುಲೆ ಕುಸಲ್ದ ಚಾತುರುಪುನ ಮೆರಪಾಯರು ಬದಲೆ ಈ ಲೇಸದ ಒತ್ತುಡುತು ಸಾಕಾರ ಮಲ್ತೊಂದುಲೇರು J P S infra developers ಅಂಚನೆ I K R Moodbidri ಮೂಡಬಿದ್ರಿದ ಸ್ವರಾಜ ಮೈದಾನದ ಕೈತಲ್ದ ಛಾಯಾ ಪ್ಯಾಲೇಸ್ಡ್ ನಲ್ಪ ಫ್ಲಾಟ್ಲೇನ ಪೊರ್ಲ ಗಂಟೆ ಡುನ್ನು ಮಲ್ದಿರು ಅಂಚನೆ ನಮ್ಮ ರಾತ್ರಿ ಪಗೆಲು ಓಪನ್ ಪುಂಚಿತಿನ ಒಂಜಿ ಮೆಡಿಕಲ್ ಬಿಗ್ ಮೆಡಿಕಲ್ ಕಂಕನಾಡಿದ ಆ ಬಿಗ್ ಮೆಡಿಕಲ್ ದಕಲು ಒತ್ತುಡುಂತದ್ದು ಸಾಕಾರ ಮಲ್ತೊಂದುಲೇರು ಮಾತ್ರೆಗಳ ಕುಡರ ಬೊಕ್ಕರ ಸೊಲ್ಮೆ ಸಂದಾದ ಇತ್ತೆ ಸ್ಮೈಲ್ ಉಡುಪಿ ಮೊಕಲ್ನ ಪೊಲಬ್ ಮಲ್ತೊನ್ನ ಪೊಡ್ತು ನಿಕಲ ಪುದರ್ ಬಲ್ಲೆ. ಸಂತೋಷ್, ಯಶವಂತ್, ಪ್ರಭಾಕರ್, ವಿನಯ್ ಕುಮಾರ್. ಮೊಕಲ್ನ ಚಾತುರ್ ಪೆಂಚಾಣಂದು ನಿಕಲ್ಡ ಖಂಡಿತವಾದ ಕೇನೋಡು ದೇಪಣ್ಣ ನಿಕಲು ತಾಟಿ ಬೊಟ್ಟದು ನಿಕಲ್ನ ಅಭಿನಂದನೆಯನ್ನು ಪಂಡರು ಇತ್ತೆ ತೀರ್ಪು ಕೊರಡಾಯನ ತೀರ್ಪುಗಾರರನ್ನ ಅಭಿಪ್ರಾಯಕ್ಕೆ ಏನು ಚಿತ್ರಣ ಪಡ್ತು ಸುರುಟಾದ ವಿಜಯಣ್ಣ ಇರಗೆಂಚಾಣ. ನಿಖಿಲ್ನ ಏನಿಂತ ಆ್ಯಕ್ಟ್ ಎನ್ನ ಲೆಕ್ಕಡು ಫಸ್ಟ್ ರೌಂಡ್ಗೆ ವಾಸ್ ಗುಡ್, ಫಸ್ಟ್ ರೌಂಡ್ಗೆ ಮಾತ್ರ ಮತ್ತು ದುಂಬು ನಿಕ್ಲೆಗೆ ಬಂಗಾವು. ಸೊ ಫಸ್ಟ್ ರೌಂಡ್ಗೆ ಆ ಥರ ನಿಕ್ಲೆಗೆ ಒಂಚೂರು ಏನು ಪಾಸ್ ಬರ್ಪಂಡು because it was good and not very good. ಬೊಕ ನಡುಡು ಕನ್ನಡದ ಪಾತರಿಯರು ಒಂದು ತುಳುತ ಪ್ರೋಗ್ರಾಮ್ ಅಂಚದ ಕನ್ನಡ is disqualified ಆಪುಂಡು. So next time next round ನಿಕ್ಲು ಬತ್ತಾಡ you must speak in Tulu. Punches like ಇತ್ತುಂಡು, I like some of the punches. Overall okay act. Thank you and all the best. Thank you sir. ಸೊಲ್ಮೆಲೆ ವಿಜಯಣ್ಣ. ಅರ್ಜುನ್ ಕಾಪಿಕಾಡ್ರಡ ಅಕಲ್ನ ಬಗೆಟ್ ಇರ್ನ ಅನಿಸಿಕೆನ್ ಕೇನಿರ್ ದುಂಬು ರಂಗಬನ್ಮ ಸಿನಿಮಾಡ ಅಭಿನಯ ಅಲ್ದಾರೆ. ಆ ಸಿನಿಮಾದ ಕೊಡೊಂಜಿ ವಿಶೇಷದಾದ ಬಂಡ ನಮ್ಮ ಭಾರತೀಯ ಚಿತ್ರರಂಗದ ಒಂಜಿ ಪುಗಾರ್ತದ ಕುಸಾಲ್ದ ಕಲಾವಿದೆ ಜಾನಿ ಲಿವರ್ ಆರ್ಲ ಅಭಿನಯ ಮಲ್ದಾರೆ, ಆರ್ನೊಟ್ಟು ಅಭಿನಯ ಮಲ್ದಾರೆ. ಎಂಚಾಣ ಅನುಭವ ಎಂಚದು? ಸುರುಕಾದ ಒಂಜಿ ಹಾನರ್ ಎಂಕ್ಲೆಗ್ ಒಂಜಿ ಒಂಜಿ ನಾಲ್ ಜಂಡ ಪನ್ಪುನಂಚಿನ ವಿಷಯ ಯಾನ್ ಜಾನಿ ಲಿವರ್ ಸರ್ ನೊಟ್ಟಿಗೆ ಮಂದೆ ಬಂದೆ. ಖಂಡಿತ ಖಂಡಿತ. ಅಂಚಾದ ಪುನಗ ವೆರಿ ಡೌನ್ ಟು ಅರ್ತ್ ಅರೆರ್ದು ಆ್ಯಕ್ಟಿಂಗ್ ದಿಲ್ಲ ಆರ್ನ ಮನುಷ್ಯತ್ವನ ಕಲ್ಪನೆ ಮಸ್ತ್ ಉಂಡು ಒಂಜಿ ಕಲಾವಿದಾಗ ಒಂಜಿ ಆತ್ಮಲ್ಲ ಪ್ರತಿಭೆ ಅಂಡ್ ಒಂಜಿ ದಾಲ ಸಾಧನೆ ಮನ್ಪಂದಿಲ್ಲ ಎಂಕಲ್ನೊಟ್ಟಿಗೆ ಇತ್ತೀರ ಎಂಕಲ್ನೊಟ್ಟಿಗೆ ಒನಸ್ ಮಂದಿರ್ ಒಂಜಿ ಪಾತೆರ್ನ ರೀತಿ ಒಂಜಿ ಕಲಾವಿದ ಎಂಚ ಉಪ್ಪೋಡು ಬಂದು ಆರ್ ತೋಷ್ಪಾತ್ ಕೊಡ್ತೇರು ಒಂಜಿ ಅದ್ಭುತ ಮನುಷ್ಯ. ಬಕ್ಕ ನಮ್ಮ ತುಳು ಪಾತೆರ್ನಾಗ ಒಂಚೂರು ತಪ್ಪು ಅಂಡ್ ಅರ್ನ ತುಳು ಪಾತೆರ್ನಾಗ ತಪ್ಪು ಜೀವಿ ಆತು ಪೊರ್ಲುಡು ಪಾತೆರ್. ಸೊ ಅರ್ನ ಭಾಷಾಭಿಮಾನ ಆರ್ ಕಲಾ ಎಂದೆತ್ತ ಮೆತ್ತದೀತಿನ ಒಂಜಿ ಪ್ರೀತಿ ಅವು ಎಂಕಲ್ನಂಚಿಂದ ನನ್ನ ಬರ್ಪಿನ ಕಲಾವಿದರಿಗೆ ಒಂಜಿ ಸ್ಫೂರ್ತಿ. ಆ ಸಿನಿಮಾದ ಅಭಿನಯದ ಬಗ್ಗೆ ಟೆನ್ಷನ್ ಇಡೀ ಸಿನಿಮಾದ ಬಗ್ಗೆ ಪನ್ಪುಂಡ ಬಾರಿ ಪೊರ್ಲುದ ಸಿನಿಮಾ ಒಂಜಿ ಒಂಜಿ ಪೊಸತ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಂತದ ಮಂತಿನ ನಂಚಿನ ಸಿನಿಮಾ ಐಕ್ ಬೋಡಾದ ಮಸ್ತ್ ಬಂಗ ಬೈದೆಂಕುಲು ಓಲಾ ಇತ್ತೆ ಫಸ್ಟ್ ಟೈಮ್ ಇತ್ತೆ ನಮ್ಮ ಕೋಸ್ಟಲ್ ಉಡ್ಡು ತುಳುತ ಓ ಸಿನಿಮಾಗ್ಲ ನಮ್ಮ ವರ್ಕ್ಶಾಪ್ ಮಂತದ ಒಂಜಿ ಫಿಲ್ಮ್ ಮಂತಿದ್ದೀನಿ ಬಾರಿ ಕಮ್ಮಿ ಆ್ಯಂಡ್ ಇದಕ್ಕೆ ಎಕ್ಸ್ಕ್ಲೂಸಿವ್ಲಿ ಒಂಜಿ ತಿಂಗಳು ಐಕಂದೇ ವರ್ಕ್ಶಾಪ್ ಮಂತದ ಆ ಕ್ಯಾರೆಕ್ಟರ್ ಸ್ಟಡಿ ಮಂತದ ಐತ ಬ್ಯಾಕ್ ಸ್ಟೋರಿ ಸ್ಟಡಿ ಮಂತದ ಎಂಕುಲು ಶೂಟಿಂಗ್ ಮಂದ ಬಾರಿ ಪೊರ್ಲುಡು ಬೈದನು. ಸಾಂಗ್ಸ್ ಫೈಟ್ಸ್ ಬೊಕ್ಕ ಡೈರೆಕ್ಷನ್ ಪೊಸತ್ ಸುಹಾನ್ ಪ್ರಸಾದ್ ಬೊಕ್ಕ ವಿಸ್ಮಯ ಮೆನಕ್ ಮಂದೇರ್ ಬಾರಿ ಪೊರ್ಲುಡು ಮೂಡು ಬೈದನು. ಮಾತಾ ಕಲಾ ಪ್ರೇಕ್ಷಕರಿಗೆ ಒಂಜಿ ಒಂಜಿ ಟ್ರೀಟ್ ಹಾಕೊಂಡು ಬಾರಿ ಪೊರ್ಲುಡು ಬರ್ಪುಂಡು. ಐಟ್ ಪೊಪ್ಪ ಉಲ್ಲೇರು, ನವೀನ್ ಪಡೀಲ್ ಉಲ್ಲೇರು, ಐಡ್ದು ಬೊಕ್ಕ ಭೋಜರಾಜ್ ವಾಮಂಜೂರ್ ಮಲ ಮಲ ಕಲಾವಿದರು ಮಾತೇರ್ ಲೈಟ್ ಅಭಿನಯ ಮಂದೇರ್ ಬಾರಿ ಪೊರ್ಲುಡು ಮೂಡು ಬೈದನು. ಖಂಡಿತ ಅರ್ಜುನ್ರ ಇರ್ ಸಿನಿಮಾ ರಂಗ ಅತಡ ಬೊಲ್ಲಿ ಪಡ್ದೆ ನಮ್ಮಪ್ಪ ಐತ ಉದಯೋನ್ಮುಖ ನಮ್ಮ ಕನ್ನಡ ಪನ್ಪ ಉದಯಮಾನಗ ಬರೊಂದು ಪುಂಚಿತ್ತಿನ ಒಂಜಿ ಅಭಿನಗಾರೆ ಇತ್ತೆ ಉದಯಮಾನ ಬರೊಂದುಪ್ಪುನ ಕಲಾವಿದರು ನಾಲ್ ಜನ ಈ ವೇದಿಕೆ ರಕಲ ಅಭಿನಯ ಶೋಕ್ ಆದ ನಂಗೆ ಕಾನ್ಸೆಪ್ಟ್ ಖುಷಿ ಆಂಡ್ ಬಟ್ ಕೆಲವು ರೀತಿ ಕೂಡ ಇಂಪ್ರೂವ್ ಮಂದೊಲಿಂದ ಅಂಡ್ ಅಂಡ್ ಫಸ್ಟ್ ರೌಂಡ್ಗೆ ಜಂಗಲ್ ವನ್ನಕನೆ ಬಾರಿ ಶೋಕ್ ಆದನು. ಅಂಡ್ ನನ್ನ ನಮ್ಮ ಸೀಸನ್ ಫಸ್ಟ್ ತೂತ ದಯಪಂಡ ಐತ ಲೆವೆಲ್ ಎಂಚು ಉಂಡು ನಮ್ಮ ತೂತ. ಸೊ ನಿಕ್ಲೆಗ ಒಂಜಿ ಒಂಜಿ ಎಂಚಿನ ಮನ್ಪೆರ್ ಗೈಡ್ ಇತ್ತಿಲಕ ನಿಕ್ಲೆಗ ಐಟ್ ಐಟ್ ಇತ್ತಿನ ಎಡ್ಡೆಪುನ್ ದೆತ್ತದೆ you can put it in you act ನಿಕ್ಲೆನ acted ಅವೆನ್ ಪಾಡಲಿ ಶೋಕ್ ಆದನು. ಪ್ರತಿಯೊಂಜಿಲ ಒಂಚೂರು ಕ್ಲಾರಿಟಿ ಮಿಸ್ಸಿಂಗ್ ಇತ್ತನು. ಕ್ಲಾರಿಟಿ ಪಂಡ ಗೊತ್ತಾನೆ ಟೈಮಿಂಗ್ ಗ್ಯಾಪ್ ಮೇಂಟೈನ್ ಮಂತದ ಪಾತೆರ್ನ or else it was good. All the best ನಿಕ್ಲೆಗ್ ನನಾತ ಎಡ್ಡೆ ಮಂತೆ. ನಮ್ಮ ತುಳುನಾಡ್ದ ಒಂಜಿ ಮಲ್ಲ ಕಲಾವಿದೆರಡ್ದು ಅನಿಸಿಕೆ ಕನ್ನಂಚಿನ ಪಟ್ಟು ಅಣ್ಣ ಇರಗೆಂಚಾಡು ಸ್ಮೈಲ್ ತೆಲ್ಪುಲೆ ಸ್ಮೈಲ್ ಎಂದು ಬಂಡಿ ಬೊಕ್ಕ ತೆಲ್ಪು ಕಾನ್ಸೆಪ್ಟ್ ಬಾರ್ಲಾಗಿತ್ತು. Thank you sir. ಎಡ್ಡೆ ವಿಷಯ ಬಾರ್ಲಾಕಿತ್ತು ಮಸ್ತ್ ಕಾಮಿಡಿ ಕನ ಇರೋದು ಪ್ರತಿ ಯಾನ್ ಒಂಜಿ ಕಾಮಿಡಿ ಆರ್ಟಿಸ್ಟ್ ಆಯ್ನಿತ್ತವರ ಮಸ್ತ್ ಕನ ಇರೋದು ಟೈಮಿಂಗ್ ಬಾರಿ ಶೋಕ್ ಇತ್ತು ಆರ್ ಪರ್ತಿನರ್ನಲ್ಲ ಟೈಮಿಂಗ್ ಶೋಕ್ ಇತ್ತು. ಬಟ್ ಡೈಲಾಗ್ ಪನ್ನಾಗ ಪಂಚಸ್ ಕೊರ್ನಾಗ ಅವು ಒಂಚೂರು ಅಮಸರ ಒಂಚೂರು Gap ಕೊಡ್ದು ಟಪ್ಪ ಕಟ್ ಮಾಡ್ಬೋದು ಯಪ್ಪಲ್ಲ ಪಂಚಸ್ನ ಗ್ಯಾಪ್ ಕೊಡ್ದು ಟೈಮ್ ತೂದು ಕಟ್ಬೋದು ಮೀನು ಕಟ್ತಿಲ್ಲ ಅವಾಗ ಶೋಕ್ ಬರ್ಬೋದು ಕನ್ನಡ ಬರ್ತದೆ ನಟ್ಟು ಅಂತೆ ಬಟ್ ಆ ರಟ್ಟು ಕ್ಯಾರೆಕ್ಟರ್ ತಮಿಳ್ನಾಡದ ಏನಿಡ್ದವರ ಕನ್ನಡ ಬರ್ತದೆ ಕನ್ನಡ ಬರ್ಸಿ ತುಳು ಐಟೆ ಒಂಚೂರು ಮೋಡಿ ಮಲ್ದೊಲಿ ತಮಿಳ್ನಾಡು ಯಾನ ಪರಿ ಚೂರು ಎನ್ನೆ ಕಾಸಿಕೊನೆ ಬೇರೆ ಯಪ್ಪ ತಿಂಗೆ ದೀಪಂದೆ ಐನೇ ಒಂಚೂರು ñಕ್ಕೆ ಮಲ್ದೊಲಿ ತುಳು ನಮ್ಮ ತುಳು ಅಂಚೆ ತಮಿಳು ದಕ್ಕಲ ಪಾತಿರೋ ಕೇರಳ ದಕ್ಕಲ ಪಾತಿರೋ ಒಂದು ಸಂತೋಷ ಆಯ್ತು. ನೀರುಳ್ಳಿ ಬಜೆ ಮೇಲೆ ಪರಿ ಸುಲಭೆ ಮಾರ್ರೆ ಒಂಚೂರು ಮೈದಾದ ಮುಡಿ ಪಾತ್ರಲ್ಲಿ ಒಂದು ನೀರುಳ್ಳಿ ಕಟ್ಟಬಾರ್ದು ಮೈದೋಡಿ ಮುಸ್ಕಲೆ ಈ ಎಂಚಲ ದಕ್ಕಲೆ ಅವು ನೀರುಳ್ಳಿ ಬಜೆನೇ ಹಾಕಿ ನೀವು ನೀರುಳ್ಳಿ ಬಜೆಗೆ ಶೇಪ್ ಇಚ್ಚು ಅಯ್ಯನೇ నేను ಯೂಸ್ ಮಾಡಲಿ. ಟಫ್ ಕಾಂಪಿಟೇಷನ್ ದಯವನ್ನಾಗ ಫಸ್ಟ್ ನಿಖಲ್ ತೂತಾರು ಎಂಚು ಎಂಚಿನ ಕಾನ್ಸೆಪ್ಟ್ಸ್ ಮತ್ತೊಂದು ಭಾರಿ ಫಾಸ್ಟ್ ಪಂಚಸ್ ಅಂತೆ ಜಾಸ್ತಿ ಬರ್ಪಲೇಕತ್ತುಲಿ ನೆಕ್ಸ್ಟ್ ರೌಂಡ್ ಒಂದು ಶೋಕ್ ಇತ್ತು ನಿಖಲ್ ಎಡ್ಡೆ ಇತ್ತಾನೆ ಬಟ್ ಫಸ್ಟ್ ಆತ ಒಂಚೂರು ಮಿಸ್ಸಿಂಗ್ ಇತ್ತು. ನೆಕ್ಸ್ಟ್ ಟೈಮ್ ಕೂಡಲ ಟಫ್ ಅದು ನಿಗಳ ಆ ಕೆಪಾಸಿಟಿ ಉಂಟು ಪ್ರತಿಯೊಂದು ಆರ್ಟಿಸ್ಟ್ಲ ಭಾರಿ ಉಚ್ಚಾರ ಕ್ಲೀನ್ ಉಂಟು ಆ್ಯಂಡ್ ಡೈಲಾಗ್ದ ಕಡೆ ಮುಟ್ಟಲ್ಲ ಕ್ಲೀನ್ ಪಾತಿರ್ತಾರೆ ಅವು ಭಾರಿ ಖುಷಿ ಆಗ ಅರ್ಧ ಅರ್ಧ ಪಾತಿರ್ತಾರೆ ಪ್ರತಿ ಪ್ರತಿನಾರ್ಲ ಕೂಡ ಭಾರಿ ಶೋಕ್ ಇತ್ತು. ನನ್ನಲ್ಲಿ ಎಡ್ಡೆ ಮಲ್ಪಲೆ ಟಫ್ ಕಾಂಪಿಟೇಷನ್ ಬಲೆ ತಿಳಿಪಾರೆ. Thank you sir. Tulu ರಂಗಭೂಮಿದ ಮಲ್ಲವಂಜಿ ನಾಟಕಗಾರಿ ನಿರ್ದೇಶಕರಾದ ಪುನಃ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ರನ ಚಿತ್ನ ಮಲ್ಲ ಕಲಾವಿದರನ್ನ ಒಂಜಿ ಸಲಹೆಯನ್ನು ಚಿತ್ನ ಅವಕಾಶ ಈ ವೇದಿಕೆ ಮಲ್ತುಕೊರೊಂದುಂಡು. ನಮ್ಮ ಟಿವಿಗೆ ಅಂಜನೆ ಎಂಕ್ಲ ಒಂಜಾದ ಮುಕ್ಕಲ್ ದಕ್ಕಿಯಾರೆ ಕಡೆ ಮಕ್ಕರ್ ಮಲ್ತಾರೆ ಇತ್ತ ನಮ್ಮ ಟಿವಿದ ನಿರ್ದೇಶಕರೇನ ಡಾಕ್ಟರ್ ಶಿವಶರಣ ಶೆಟ್ಟರು ದಾದ ಅನ್ಪಿಡ್ತು. Overall it was a good act. Congratulations. ಎಡ್ಡೆ ಬಂದಾರು ಎಡ್ಡೆ ಬೈದು ಹೈಯೆಸ್ಟ್ ಮಾರ್ಕ್ಸ್ ನಿಕ್ಕ ತಿಕ್ಕೊಂಡ ನಿಕ್ ಕಾನ್ಸೆಪ್ಟ್ ತಿಕ್ಕೊಂಡು ಈ ಕಾನ್ಸೆಪ್ಟ್ ಈ 2 ಲಕ್ಷ ಬಹುಮಾನ ದಾದಪುರ ಮನ್ಪೊಲಿ ಬಂಪಿನ ಕಾನ್ಸೆಪ್ಟ್ ಈ ಈ stage first time ಬೈದೀನಿ. ಈ ಕಾನ್ಸೆಪ್ಟ್ ಈ script hats off. Yashwant ಇರ್ನ ಆ್ಯಕ್ಟಿಂಗ್ ಎಡ್ಡೆ ಬೈದನು ಥ್ರೂ ಔಟ್. ಮಾತ್ರ ದಾದಾ ಒಂದಿತ್ತಂಡು ಇರ್ನ ಈ ಪಂಚಸ್ ಬನ್ನಾಗ ಓವರ್ಲ್ಯಾಪ್ ಆವೊಂದಿತ್ತಂಡು ಕ್ಲಾರಿಟಿ ಇತ್ತು ಒಂದಿತ್ತಿಚ್ಚಿ ಬೊಕ ಕುಡೊಂಜಿ ನಿಕುಲ್ ಮ್ಯೂಸಿಕ್ ಸರಿಟ್ ಯೂಸ್ ಮಂದಿಜಾರು ನಿಕುಲ್ನ ಏಪ ಪಂಚ್ ಬೈರ್ಪುಂಡು ಆಪಗ ಮ್ಯೂಸಿಕ್ ಬೈದಂಡು ಪಂಚ್ ಎಡ್ಡೆ ಇತ್ತದು. ಆ್ಯಕ್ಚುಲಿ ಟೋಟಲ್ ಆ ತೂದು ಪನ್ಪಿನ ನಿಕುಲ್ನ ಸ್ಕ್ರಿಪ್ಟ್ ಎಡ್ಡೆ ಇತ್ತಂಡು ಈ ಈ ಪ್ರೆಸೆಂಟೇಷನ್ ಈ ಟೋಟಲ್ ನಿಕುಲ್ನ ಪ್ರೆಸೆಂಟೇಷನ್ ಒಂಚೂರು ವರ್ಕೌಟ್ ಮಂತದಂಡ ಒಂದು ಭಾರಿ ಎಡ್ಡೆ ಸ್ಕಿಟ್ ಆತೊಂದು ಎನ್ನ ಅನಿಸಿಕೆ. For the first round it is a good one. Keep it up. Congratulation. Thank you sir. Thank you sir. ಖಂಡಿತ ಇಂಚಿದಿನ ಚಾಟಿ ನನಲಾತ ಬೋರ್ಡು ನನಲಾತ ಕಲಾವಿದರು ಒಂದೇ ವೇದಿಕೆ ಬರ್ತದೆ ಪ್ರದರ್ಶನ ಕೊಡ್ರಲ್ಲ ಅಕಲೆ ಬೋಡ್ತೀನಿ ಆತ ಮಾತ್ರ ಖಂಡಿತವಾದ 2 ಲಕ್ಷಕ್ಕೆ ಹೆಚ್ಚಿನ ಕುಲ್ ಬಯಕು ಜರಿ ಇಂಚಿತಿನ ಟಾಟಿಗೆ ಅಭಿಮಾನಗೂ ನಮ್ಮ ಕಲಾವಿದರು ಬೇಕು. ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆದ ರಡ್ಡನೆ ಸಲ್ದ ಕಡೀರ್ದ ಪ್ರದರ್ಶನ ತುಯ್ಯ ಉಡುಪಿದ ಸ್ಮೈಲ್ ಈ ಕೂಟದಕಲು ಪೊರ್ಲ ಗಂಟದ ಒಂಜಿ ಚಾತುರ್ಪುನ ಮೆರಪಾಯರು ನಮ್ಮ ಟಿವಿದ ಬಲೆ ತೆಲಿಪಾಲೆಗೆ ಒಂಜಾತು ಮುಕ್ಕಲ್ಲದ ಕೇರು ಮಲ್ಲೆಜಿ ಕುಸಾಲ್ ಪಂಡ ಅಂಚನೆ ಒಯ್ಟ ತುಂಡಲ ಕುಸಾಲ್ದ ದಿಟ್ಟಿಡ್ ತುಂಡ ನಂಗೆ ಕುಸಾಲ್ ದೋಜುಂಡು. ಈ ಕೂಟನು ಇನ್ನಿತ ಯಜ್ಞ ನಗಪ್ನೇರ್ ದುಂಬು ಮುಗಿತಲ ಮಲ್ಪನೇರ್ ದುಂಬು ಇನ್ನಿತ ಕೂಟಗು ಬಿನ್ನಾದಿಗಡ್ ಬೈದಿಂಚಿತಿನ ದೇವದಾಸ್ ಕಾಪಿಕಾಡ್ ಬೊಕ್ಕ ಅರ್ಜುನ್ ಕಾಪಿಕಾಡ್ರೆಗ್ ಮಾತಾ ವೀಕ್ಷಕ ಬಂಧುಲ ಪರವಾದ ನಮ್ಮ ಟಿವಿದ ಇಡೀ ಬಳಗದ ಪರವಾದ ಅನಂತ ಅನಂತ ಸ್ವಲ್ಪ ಪ್ರದರ್ಶನ ತುಯ್ಯಾರೆ ಭಾರಿ ಖುಷಿ ಅಣ್ಣ ಬಂಜಿದಿಂಜಿನ ಒಣ ಸಹಜನಲ್ಲ ಬಂಜಿದಿಂಜಿನ ಹಾಸ್ಯ ಬಂಡ ಅಂಚೇನೆ ಹಾಸ್ಯ ತೂವೊಂದಿತ್ತು ಬೇರೆಗ್ಲ ಉಣ್ಣು ಉಣ್ಣೆರ ಬಂಡ ಏರ್ಲ ಉಣ್ಣು ಪುಲ್ಲೆ ಬಡಾವಚಿ ಹಾಸ್ಯ ಬಡವು ಬಡವಲ ಕೊರ್ಪುಂಡು ಮನಸ್ಸಿಗೆ ನೆಮ್ಮದಿ ಕೊರ್ಪುಂಡು ಐದು ಬೊಕ್ಕ ಕುಲೊಂದು ಒರಿಯಾನೆ ತೆಲಿಪಾವುಂಡು ಎನ್ನದು ಐನ್ ತೆನ್ನದು ದಾಯದಲ್ಲಿ ತಿನ್ಬಂಡು ಅವು ಪನೆರ ಆಪುಜವು ಅಂಚ ಹಾಸ್ಯಗೆ ಅಂಚಿನ ಒಂಜಿ ಶಕ್ತಿ ಉಂಡು. ಈ ಹಾಸ್ಯ ಅಂಚಿನೇ ದುಂಬುವರೆಡು ಮಾತೆರ್ಲ ಹಾಸ್ಯದಾದ ಮಾತೆರ್ನಲ ಆರೋಗ್ಯ ಸುಧಾರಡು ನಮ್ಮ ಟಿ ವಿ ಮೆನ್ಕೊಂದುಪ್ಪಡು ನಮ್ಮ ಟಿ ವಿದ ಒಂಜಿ ಒಂದು ಸೊತ್ತು ಶಿವಣ್ಣಗೊಂಜಿ ಸೊತ್ತೊಂದು ತುಳುನಾಡದ ಒಂಜಿ ನಿಘಂಟು ಬಂದ್ಬಿಡಿ ನವೀನ್ ಶೆಟ್ಟನ್ ಯಾಪಲ ತುಳುನಾಡದ ಒಂಜಿ ನಿಘಂಟು ಡಿಕ್ಷನರಿ ಇತ್ತಲೇಕ ವಾ ಶಬ್ದ ಗೆಂಡಲ ಏರ್ಲ ಗೋಡಿತಿನಾಡ ಮೂಲ ಬತ್ತದು ಕೇಂದ್ರಪಲ್ಲಿ ಈತೆಲ್ಯ ಪ್ರಾಯಡು ಯಾನು ಯಾಕಡೆ ಶಿವನ್ನಡ ಪಂಡ್ಯಾನು ಈತೆಲ್ಯ ಪ್ರಾಯಡು ಈ ಭಾಷೆ ಈ ಭಾಷೆದ ನಮ್ಮ ತುಳು ಭಾಷೆದ ಆ ಸೊಗಡು ಆ ಪೊರ್ಲು ಆ ತಿರ್ಲುನು ಇರೆಂಚ ಕಲ್ತಾರೆ ನೋಯ್ನನ್ನ ಮಾತೆರ್ನಲ್ಲ ಪಾತೆನ ಕೇಂದ್ರ ಕೇಂದ್ರ ಕಲ್ದಿನ ಬೊಕ್ಕ ಪುಟ್ಟುದಿನ ಪರಿಸರ ಅಂಚಾತನ ಬೆನ್ನಿದ ಬದುಕಡೆ ಅನ್ ಬೈದನೆ ಬೊಕ್ಕ ಎನ್ನ ಅಪ್ಪೆ ಅಮ್ಮೆ ಶುದ್ಧ ತುಳು ಪಾತೆರು ಅಂತೇರಿ ಅಜ್ಜಿನಗಲು ಬೋಡುವನ್ ಬೆನ್ನೆ ಕೂಡು ಕುಟುಂಬ ಎತ್ತಿನಂದ ಮಾತೆರ್ಲ ಕಲ್ಪನೆ ಸಾಧ್ಯ ಬಹುಶಃ ಮಾತೆರ್ಲ ಕಲ್ತೊಂದುಲ್ಲೇರು ಪಾತೆರು ಜರಾತೆ ತುಳು ಭಾಷೆ ಬಂಡ ಅಂಚಿನೆ ಇನಿ ಬಲೆ ತೆಲಿ ಪಲೆ ಹಿಡ್ದಾದು ಏತೋ ಜೋಕುಲು ತುಳು ಪಾತಿರುವ ತುಳು ನಾಟಕೊಡ್ದಾದು ಏತೋ ಜೋಕುಲು ತುಳು ಪಾತಿರುವ ಹಿಂದಿಡು ಅಚ್ಚ ಮಾಮ ಪೋಪ ಪಾಪ ಚಿಕ್ಕು ಪನಪನಾಕ್ಲು ಇಂಥ ಭಾರಿ ಶೋ ಕೂಡ ಅಮ್ಮ ಅನ್ಪೇರು ಅವು ದಾರಿದ ತುಳು ಆ ನಾಟಕ ತುಳು ಭಾಷೆ ನಮ್ಮ ಈ ಕಾರ್ಯಕ್ರಮ ಅಂಚಿನ ಇಲ್ಲಿ ಮುಟ್ಟುದು ತುಳು ಜೋಕುಲ್ಲ ದುಬೈದ ಅಲ್ತ ಮುಲ್ತ ಪುರ ಜೋಕುಲು ಪುರ ಕೆಲವು ಮಾಮ ಕಾಲು ಕಾಂಚುಂಡು ಪನ್ಪಿನಕ್ಲು ಇತ್ತ ಕಲ್ಲು ಗಂತುಂಡು ಪನ್ಪೇರು ಅಂಡು ಬೊಂಬೈದ ಜೋಕುಲು ಬರ್ಸ ಕಂಡಪಟ್ಟೆ ಬರ್ಸ ನೀರು ಬೈದಿನ ದುಂಪು ಪನೊಂತೇರು ಮೊರಂಪು ಮುಟ್ಟ ಪಾಣಿ ಬೈದಿನ ಇತ್ತ ಇಡಮುಟ್ಟ ಬರ್ಸ ಆಯ್ತು ಮಮ್ಮಿ ಪನ್ಪೇರು ದಯವನ್ನಕ ತುಳು ಇತ್ತ ಬಾರಿ ಕ್ಲೀನ್ ಕಲ್ದೇರು ದುಮ್ಮಿ ಎಂಕಲು ನಾಟಕ ಬನ್ನಾಗ ಕೆಲವು ಹಿಂದಿ ಪಾತೆರ್ ಪಾತೆರ್ದು ಜೋಕುಲು ಅಪ್ಪೆಮ್ಮೆ ಜೋರು ಬೂರು ಬೂರು ತೆಲಿಪುನಾಗ ಜೋಕುಲು ಇಂಚ ತೂಪಿನ ಮುಗ್ಲಿ ನಿಕಲ್ ದಾಯ ತೆಲಿಪುಣ ಬೊಕ್ಕ ಚೊರೆಮಲ್ ತೆರಿಗೆ ಜೋಕುಲು ಎಂಕ್ಲು ಈತು ಶೋಕದ ಭಾಷೆಡು ಈತು ಶೋಕದ ತೆಲಿಕೆಯನ್ನು ನಿಕಲ್ ದಾಯ ಕಲ್ಪಾಯಜರಮ್ಮ ಎಂಕ್ ತುಳು ಐದು ಬೊಕ್ಕ ನೆಕ್ಸ್ಟ್ ಇಯರ್ ಬನ್ನಾಗ ಅಕ್ಲೆ ಕ್ಲೀನ್ ತುಳು ಕಲ್ಪದ ಎದುರುಗಂತ ಕುಲ್ದೇರು ಆ ಜೋಕುಲು ಬಂಜರ ತೆಲ್ತದ ಅಂಚ ತುಳು ಭಾಷೆ ಬಾರಿ ಪುರದ ಭಾಷೆ ಐನು ಬೊಳೆಪಾಗ ನಮ್ಮ ಜೋಕ್ಲೆಗ್ ಕಡ್ಡಾಯವಾದ ತುಳುಟು ಪಾತೆರ್ಲ ಇಂಗ್ಲೀಷ್ ಬೋರ್ಡು ಇಂಗ್ಲೀಷ್ ಬೋರ್ಚಿಂದತ್ತು ಕಡ್ಡಾಯವಾದ ತುಳು ಪಾತೆರ್ಲ ತುಳು ಅಕ್ಲೆ ಎದುರು ತುಳುವೆ ಅಪ್ಪೆಮ್ಮೆ ಪಾತೆರಡು ದಾಯಪಂಡ ಎಂಕ್ ಎಂಕ್ಲೆಗ್ ಬಲಿ ತಲಿ ತೆಲಿಪಾಲೆಗ್ಲ ತುಳು ನಾಟಕಗಳು ಆಡಿಯನ್ಸ್ ಕಮ್ಮಿ ಆಪುಂಡು ನಿಕ್ಲು ಮಹಾತ ಇಂಗ್ಲೀಷೇ ಕಲ್ಪಂಡು ಬೊಕ್ಕ ಎಂಕ್ಲು ಏರೇನು ತೆಲಿಪಾವನು ತೆಲಿಪಾಲೆ ವಿಜಯಣ್ಣ ನನ್ನೆಲ್ಲ ತೆಲಿಪಾಲೆ ಮಲಮಲ್ಲ ಕಲಾವಿದರಿಗೆ ಅವಕಾಶ ಕೊರಲೆ ಎಲ್ಲೆಲ್ಲಿಯ ಕಲಾವಿದರನ್ನು ಬೊಳೆಪಾಲೆ ತುಳು ರಂಗಭೂಮಿ ತುಳು ಭಾಷೆನು ಸಮೃದ್ಧಿಯಾದ ಬೊಳೆಪಾವನ ಕೆಲಸ ನಮ್ಮ ಟಿ ವಿ ಇಡ್ದು ಆವಡು ವಿಜಯ ನಡೆದು ಆವಡಂದು ಎನ್ನ ಲೆತ್ತಿನೆಕ್ ಅವಳು ಕುಲ್ಲಾಯಿನೆಕ್ ಬಾರಿ ಪೊರ್ಲದೊಂಜಿ ಉಡುಪಿದ ಸ್ಮೈಲ್ ತಂಡ ಬಾರಿ ಎಡ್ಡೆ ಶ್ರಮ ಬೈದೇರು ದುಂಬಾಗ ಕುಡಲ ಸ್ಟ್ರಾಂಗ್ ಆಪೇರಾಗಲು ದಯಪನ್ನಾಗ ಇತ್ತಾಗ್ಲಿ ಧೈರ್ಯ ಬತ್ತನು ಅಕ್ಲೆ ಒಂಚೂರು ವಿಜಯನ ಟಾನಿಕ್ ಕೊರಿಯರು ಬರ್ಪಿನ ಪೂರ ತಂಡಗುಲ ಎನ್ನ ವಿಶಸ್ ಮಾತೆರೆಗ್ಲ ನೆಟ್ಟು ಬಾರಿ ಪೊರ್ಲುಡು ಪಾರ್ಟಿಸಿಪೇಟ್ ಮಲ್ಪ್ಲೆ ಒಂಜಿ ಛಲದೀಲೆ ಛಲದಿಂದ ದಾಲಾಪುಚಿ ಪ್ರಾಕ್ಟೀಸ್ ಮಲ್ಪಂದೆ ಅವು ಅವಲೇ ಅನ್ನ ಸ್ಟೇಜಿನ ಮಲ್ಪೆ ಅಂದ ಮಲ್ತದ ಬರೋಚಿ ಪ್ರಾಕ್ಟೀಸ್ ಮಲ್ತದ ಪ್ರತಿ ಒಂಜಿ ಮ್ಯೂಸಿಕ್ದ ಐತನೆತ್ತ ಗ್ಯಾಪನ್ನು ಕರೆಕ್ಟ್ ತೂವೊಂದು ಮಲ್ಪ್ಲೆ ಖಂಡಿತವಾದಲ್ಲ ಜಯ ನಿಕ್ಲೆ ತಿಕ್ಕೊಂಡು ಪನೊಂದು ಎನ್ನ ಎನ್ನ ಲೆತ್ತನೆ ಕೂಡ ಅವರು ಸ್ವಲ್ಪ ಸಭಾ ಒಂಜಿ ಪರಿಪೂರ್ಣ ಕಲಾವಿದ ಅವಡುಂದಾಂಡ ವಾಚಿಕ ಆಂಗಿಕ ಮತ್ತು ಆಹಾರ್ಯ ಇಂಚಿತ್ತಿನ ಮೂಜಿ ಶಬ್ದಲು ಉಂಡಿಗೆ ಬಹುಶಃ ಮೂಜಿ ವಿದ್ಯೆಲ ಸಂಪೂರ್ಣವಾದ ಒಲಿದೆ ಬೈದಿನ ಒಂಜಿ ಕಲಾವಿದ ಪಂಡ ನಮ್ಮ ದೇವದಾಸ್ ಕಾಪೆ ಕಾಟ್ರು ಪೊರ್ಲ ಗಂಟೆ ಪಾತೆರ ಪಾತೆರನೊಟ್ಟಿಗೆ ದಂಗೊಂದು ತೊಲಂಕ ಬಂದಾಗನೇ ನಂಗೆ ಅವು ಖುಷಿ ಕೊರ್ಕೊಂಡು ಅಂಚಿತ್ತಿನ ವಿಶೇಷವಾದ ಕಲಾವಿದಾಗ ಕೊಡ್ರ ಮಲ್ಲ ತಾಟಿ ದೊಟ್ಟುಗು ಅಭಿನಂದನೆ ಬಣ್ಕ. What a comedy!